ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಸ್ಪೈಸಿ ಗಾರ್ಲಿಕ್ ಪೊಟ್ಯಾಟೊ ಫ್ರೈ ಇತ್ತೆ ಐಕ್ ಬೋಡಾಯಿನ ಸಾಮಾನುಲೇನು ತೂಕ ಸಣ್ಣ 3 ದಿನ ಕಾಯಿ ಮುಂಚಿ, ಸಣ್ಣ 3 ದಿನ ಬೆಳ್ಳುಳ್ಳಿ, ಸಣ್ಣ 3 ದಿನ ನೀರುಳ್ಳಿ, ಕಾರ್ನ್ಫ್ಲೋರ್, ಸಣ್ಣ 3 ದಿನ ಕೊತ್ತಂಬರಿ ಸೊಪ್ಪು, ಟೊಮೆಟೊ ಸಾಸ್, ಎಲ್ಯ ಚಮಚಡು ಸಕ್ಕರೆ. ಒಂಜಿ ಬಾಜನಗು ಒಂತೆ ನೀರು ಪಾರ್ದು ಐಕ್ ಬಟಾಟೆನು ಪಾಡೋಡು, ಗ್ಯಾಸನ್ನು ಮೆಲ್ಲ ದೀವೋಡು, ಈ ಶೇಪುಡು ಬಟಾಟೆನು ಕಟ್ ಮನ್ಪೋಡು. ಇತ್ತೆ ಬಟಾಟೆನು ಪಾಡೊಂದುಲ್ಲೆ 5 ನಿಮಿಷ ಲೋ ಫ್ಲೇಮುಡು ಬೇಯ್ಪಂಡ ಯಾವು ಉಪ್ಪು ಪಾರ್ದು ಬೇಯರೆ ದೀವೋಡು. ಇತ್ತೆ ಯಾವು ನನಂದೇನು ತೆಪ್ಪುಗ ಉಪ್ಪು ಪಾರ್ದು ಬೇಯ್ಪವನೇರ್ದಾದು ಅವು ಬೇಗ ಫ್ರೈ ಆಪುಂಡು ಪಂದು ಇಂಚ ಮನ್ಪುನಿ. ಇತ್ತ ಕಾರ್ನ್ಫ್ಲೋರ್ ಪಾಡೊಂದುಲ್ಲೆ 3 ಚಮಚ ಅಂಡು ನಾನು ಅವೇನು ಮಾತ ಸರಿಟು ಮಿಕ್ಸ್ ಮನ್ಪೋಡು. ಕಾರ್ನ್ಫ್ಲೋರ್ ಜಾಸ್ತಿ ಪಾಡ್ನ ಬೊರ್ಚಿ ಒಂತಂತ ಅದೊಟ್ಟು ಪಾಡ್ನ ಅಂಡು ಎಣ್ಣೆ ಕಾಯ್ದುಂಡು ಇತ್ತ ಐಕ್ ಬಟಾಟೆನು ಫ್ರೈ ಮನ್ಪೆರೆ ಪಾಡುಗ. ಬಟಾಟೆನು ಎಣ್ಣೆಡು ಬುಡ್ನಾಗ ಕೈ ಜಾಗ್ರತೆ ಎಣ್ಣೆಡ್ಡೆ ಕಾಯ್ದುಪ್ಪುಂಡು ಮೆಲ್ಲ ಆರಾಮಡು ಪಾಡ್ಲಿ. ಬಟಾಟೆನು ಎಣ್ಣೆಡು ಪಾಡ್ನಕ ಅವೇನು ಇಂಚ ಬುಡ್ಪ ಒಂದುಪ್ಪೋಡು, ಪಾಡ್ನ ಪೆಟ್ಟಿಗೆ ಬುಡ್ಪವನ ಬೊರ್ಚಿ ಪಾರ್ದು 1 ನಿಮಿಷ ಬುಡ್ದೈನೆ ಎಣ್ಣೆ ಹಿಡ್ದು ಇಂಚ ಬುಡ್ಪ ಒಂದುಪ್ಪೋಡು. ಇತ್ತೆ ಬಟಾಟೆ ಕಾಯ್ದುಂಡು ನೆಂದೆಪ್ಪುಗ ಫಸ್ಟಿಗೆ ಉಪ್ಪು ನೀರಿಡು ಬೆಚ್ಚನೀಡು ಒಂತೆ ಪೊರ್ತು ಪಾರ್ದಿ ನೇಟಾದು ಬಟಾಟೆ ಬೇಗನೆ ಕಾಯೊಂದುಂಡು. ಬಟಾಟೆಗೂ ಉಪ್ಪುಲ ಎಡ್ಡೆ ಒಯ್ಪುಂಡು. ಇತ್ತೆ ನಾನು ಒಂತೆ ಬಟಾಟೆನು ಕಾಯರೆ ಪಾಡೊಂದುಲ್ಲೆ, ಕಾಯರೆ ಪಾಡ್ನಾಗ ಜಾಗ್ರತೆ ಮೆಲ್ಲನೆ ಪಾಡ್ಲಿ. ಬಟಾಟೆನು ಚೌಕ ಶೇಪುಡೆ ಕಟ್ ಮನ್ಪೋಡು ಅಪ್ಪಗ ಪೊರ್ಲು ತೋಜುಂಡು. ಇತ್ತ ಅವೇನು ಬುಡ್ಪ ಒಂದುಲ್ಲೆ, ಬುಡ್ಪದೆ ಅವೇನು ಫ್ರೈ ಮಂತೊಂದುಪ್ಪೋಡು. ಇಂಚ ಬುಡ್ಪವನೇರ್ದಾದು ಒಂಜೆ ಕೊಂಜಿ ಪತ್ತುಜಿ ಬಟಾಟೆ ಎಲ್ಲ ಪೊರ್ಲುಡು ಫ್ರೈ ಆಪುಂಡು. ಐಕ್ ಬೋಡಾದು ಇಂಚ ಬುಡ್ಪ ಒಂದುಪ್ಪೋಡು. ಯಾನ್ ಮೂಲು ಕರ್ಬದ ಬನ್ನಲೇನು ಯೂಸ್ ಮಂತೊಂದುಲ್ಲೆ, ನಿಕಲ್ ಬೋಡಾಂಡ ನಾನ್ ಸ್ಟಿಕ್ಲ ಯೂಸ್ ಮನ್ಪೊಲಿ ಆಂಡ್ ಅವು ಹೆಲ್ತ್ಗೆ ಎಡ್ಡೆತ್ತು. ಐತ ಕೆಮಿಕಲ್ ಬುಡ್ಪುಂಡು ಅಲ್ಯೂಮಿನಿಯಂ ಆವಡು ನಾನ್ ಸ್ಟಿಕ್ ಆವಡು. ಐಕ್ ಬೋಡಾದು ಯಾನ್ ಮೂಲು ಕರ್ಬದ ಬನ್ನಲೇನು ಯೂಸ್ ಮಂತೊಂದುಲ್ಲೆ. ಇತ್ತೆ ಬಟಾಟೆ ಕಾಯ್ದುಂಡು ಅವೇನು ಪ್ಲೇಟಿಗೆ ದೆಪ್ಪುಗ. ಬಟಾಟೆನು ಮಾತ ಒರ ಫ್ರೈ ಮಂತದಾತುಂಡು ನಮ್ಮ ಮೂಲು ಡಬಲ್ ಫ್ರೈ ಮನ್ಪೋಡಾಪುಂಡು ಬಟಾಟೆನು ಅಪ್ಪಾಗ ಕ್ರಿಸ್ಪಿ ಬರ್ಪುಂಡು. ಐಕ್ ಬೋಡಾದು ಡಬಲ್ ಫ್ರೈ ಮನ್ಪುನಿ. ಇತ್ತೆ ಡಬಲ್ ಫ್ರೈ ಮನ್ಪೆರೆ ಪಿರೋರ ಪಾಡ್ದೆ ಯಾನು ಬಟಾಟೆನು ಫ್ರೈ ಮನ್ಪೆರೆ ಪಾಡ್ನಾಕ ಇಂಚನೆ ಬುಡ್ಪ ಒಂದು ತಿರ್ಗ ಒಂದುಪ್ಪೋಡು. ಇಜನ ಒಂಜೇ ಮೇ ಕಾಯೊಂದುಪ್ಪುಂಡು. ಐಕ್ ಬೋಡಾದು ಈ ಕಲ್ಲರ್ಗೆ ಬತ್ತಿನಾಕ ಬಟಾಟೆ ಕಾಯಿಂಡು ಪಂದರ್ಥ ನೆನ್ನು ನನ್ನ ಪ್ಲೇಟಿಗೆ ಪಾಡುಗ. ಡಬಲ್ ಫ್ರೈ ಮನ್ಪುನೇರ್ದಾದು ಕ್ರಿಸ್ಪಿ ಬರ್ಪುಂಡು ತಿನ್ನಾಗ ಎಡ್ಡೆ ಆಪುಂಡು. ಐಕ್ ಬೋಡಾದು ನಾನು ತೆನ್ನೇನು ಮಾತ ಪ್ಲೇಟಿಗೆ ಪಾಡೊಂದುಲ್ಲೆ. ಏತು ಪೊರ್ಲು ಬೈದುಂಡು ತುಲೆ ಕಲ್ಲಾರ್ ಮಾತ ಪೊರ್ಲು ಬೈದುಂಡು. ನಾನು ಒಂಜಿ ಪ್ಯಾನ್ ದೀಕ ಪ್ಯಾನ್ಗೂ ಒಂತೆ ಎಣ್ಣೆನು ಪಾಡೊಂದುಲ್ಲೆ. ಎಣ್ಣೆ ಬೆಚ್ಚ ಐನಾಕ ಐಕ್ ಸಣ್ಣ 3 ದಿನ ಕಾಯಿ ಮುಂಚಿನ ಪಾಡೊಂದುಲ್ಲೆ. ಇತ್ತೆ ಸಣ್ಣ 3 ದಿನ ಬೆಳ್ಳುಳ್ಳಿನ ಪಾರ್ದು ಒಂತೆ ಪೊರ್ತವೇನು ಪೊದ್ಪೋಡು. ಇತ್ತೆ ಸಣ್ಣ 3 ದಿನ ನೀರುಳ್ಳಿನ ಪಾಡೊಂದುಲ್ಲೆ, ಅವೆಲ್ಲ ಒಂತೆ ಪೊರ್ತು ಪೊದ್ಪೋಡು. ಅವು ಮಾತ ಫ್ರೈ ಆವೊಂದು ಬತ್ತಿನ ಅಂಚನೆ ನನ್ನ ಚಿಲ್ಲಿ ಪೇಸ್ಟನ್ನು ಪಾಡುಗ. ದೇನು ಮುಂಚಿನ ಉದ್ದ ಮುಂಚಿನ ನೀರಿಡು ಬೇಯ್ಪವೋಡು. ಆ ಪೇಸ್ಟನ್ನು ಯಾನ್ ಮೂಲು ಪಾಡೊಂದುಲ್ಲೆ. ನಿಕ್ಲೇಂದೇನು ಎಂಚ ಮನ್ಪುನಿ ಬಂದು ಗೊತ್ತಾಯ್ಜಂಡ ಎನ್ನ ಗೋಬಿ ಮಂಚೂರಿದ ವೀಡಿಯೋನು ತೂಲಿ ಐಟಿ ಯಾನ್ ಎಂಚ ಮನ್ಪುನಿ ಬಂದು ತೋಜ್ಪದ್ದೆ. ನಿಕ್ಲೆ ಖಾರ ಏತು ಬೋಡು ಬಂದು ತೂದು ಪಾಡ್ಲೆ. ಹೆಂಗೊಂತ ಖಾರ ಜಾಸ್ತಿ ಬೋಡು ಐನೇರ್ದಾದು ಯಾನ್ 1 ಚಮಚ ಜಾಸ್ತಿಯೇ ಪಾಡೊಂದುಲ್ಲೆ, ಒಟ್ಟಿಗೆ 4 ಚಮಚ ಪಾಡ್ದೆ ಯಾನು. ಈ ಪೇಸ್ಟನ್ನು ನಿಕ್ಲೆ ಏತು ಫ್ರೈ ಮನ್ಪುವರು ಆತು ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಐಕ್ ಬೋಡಾದು ಏತು ಪೊರ್ತಾಂಡ ಆತು ಪೊರ್ತು ಎಡ್ಡೆ ಫ್ರೈ ಮಂತೊಂದುಪ್ಪುಲೆ. ಈ ಪೇಸ್ಟನ್ನು ಮನ್ಪುನ ಮಸ್ತ್ ಸುಲಭದ ಬೇಲೆ. ಒಂಜಿ ಲೋಟದಾತು ನೀರ್ನು ದೀದು ಐಕ್ ಒಂತೆ ಉದ್ದ ಮುಂಚಿನ ಪಾರ್ದು ಅವೇನು ಬೇಯ್ಪವಡು ನೀರಿಡು. ಅವು ಚೌಲಿ ಐನಕ ಮಿಕ್ಸಿ ಜಾರ್ಗೆ ಪಾರ್ದು ಅವೇನು ಪೇಸ್ಟ್ ಮನ್ಪೋಡು. ಅವೇಂದು ಚಿಲ್ಲಿ ಪೇಸ್ಟ್. ಇತ್ತ ಐಕ್ ಸಾಸನ್ನು ಪಾಡೊಂದುಲ್ಲೆ, ಟೊಮೆಟೊ ಸಾಸ್ 2 ಚಮಚದಾತು ಪಾಡೊಂದುಲ್ಲೆ. ಅವೆಲ್ಲ ಸರಿಟು ಫ್ರೈ ಮನ್ಪೋಡು. ನೇನು ಫ್ರೈ ಮಂತದಾತುಂಡು ನಾನೈತ ಬಟಾಟೆನು ಪಾಡೊಂದುಲ್ಲೆ. ಫ್ರೈ ಮಂತ್ ದೀತಿನ ಬಟಾಟೆನು ಪಾರ್ದು ಅವೇನು ಮಾತ ಚಿಲ್ಲಿದೊಟ್ಟಿಗೆ ಸರಿಟು ಮಿಕ್ಸ್ ಮನ್ಪೋಡು. ಚಿಲ್ಲಿ ಪೇಸ್ಟನ್ನು ಪಾಡ್ನಾಗ ತೂದು ಪಾಡ್ಲೆ. ನಿಕ್ಲೆ ಖಾರ ಏತು ಬೋಡು ಜೋಕ್ಲೆ ಮನ್ಪುನಾಗ ಮಸ್ತ್ ಚಿಲ್ಲಿ ಪೇಸ್ಟ್ ಪಾಡ್ದು ಕೊರೊರ್ಚಿ ಒಂತೆ ಪಾಡ್ನ ಯಾವು. ನಿಕ್ಲೆ ಖಾರ ಇಷ್ಟ ಅಂಡ
ಚಿಲ್ಲಿ ಪೇಸ್ಟ್ ಒಂತೆ ಜಾಸ್ತಿ ಪಾರ್ದು ಮನ್ಪುಲೆ ಎಡ್ಡೆ ಆಪುಂಡು. ಇತ್ತೆ ಮಿಕ್ಸ್ ಮಂತುದಾತುಂಡು ಇತ್ತ ಒಂತೆ ಉಪ್ಪು ಪಾಡೊಂದುಲ್ಲೆ. ಒಂತೆ ಉಪ್ಪು ಎಕಡೆ ಪಾಡ್ದೆ ಬಟಾಟೆ ಬೇಯರೆ ದೀನಾಗ ಇತ್ತ ಒಂತೆ ಉಪ್ಪು ಪಾಡೊಂದುಲ್ಲೆ, ಸಕ್ಕರೆನು ಪಾಡೊಂದುಲ್ಲೆ. నేను ಮಾತ ಸರಿಟ್ ಮಿಕ್ಸ್ ಮನ್ಪೊಡು. ಸಕ್ಕರೆ ದಾಯ ಪಾಡ್ನೆ ಪಂಡಂದು ಖಾರ ಉಪ್ಪುಂಡು. ಐಕ್ ಬೋಡದು ಖಾರ ಒಂತೆ ಹಾಕ್ಯರ ಬೋಡದು ಸಕ್ಕರೆನು ಪಾಡ್ನಿ. ಸಕ್ಕರೆ ಕರಗಿನೇಟ ಅವೇನು ಮಿಕ್ಸ್ ಮಂತೊಂದೆಪ್ಪೊಡು. ಖಾರದೊಟ್ಟಿಗೆ ಒಂತೆ ಚೀಪೆಲ್ಲ ಇತ್ತಂಡ ತಿನ್ನಾಗ ಖುಷಿ ಆಪುಂಡು. ಐಕ್ ಬೋಡದು ಒಂತೆ ಸಕ್ಕರೆನು ಪಾಡೊಲ್ನಿ. ನಿಖಿಲ್ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ ಮರಪುಚ್ಚಿ. ಥ್ಯಾಂಕ್ ಯು.